ಬಂಪಿಯಾ ಕಟ್ಟಾಗುದು ಬಂಪವು मैं नक्के गुल्ला दिना नक्के Deton, deton. Ang kain natin. Taas para pila ka malbli. Hi guys, welcome to Manish Shetty vlogs. ನಮ್ಮ ಊರದ ನಮ್ಮ ನೀರ್ದ ನಮ್ಮ ಜವ ನೀರಿನ ಬಾರಿ ಪೊರ್ಲುದ ಕ್ರಿಕೆಟ್ ಒಂದುಂಡು. ಅಲ್ಪ ಏರ್ ಮಾತ ಉಲ್ಲೇರು ದಾದ ಮಾತ ಗುಬ್ಬಂದುಲ್ಲೇರು ಪೋತು ತರ್ಕ ಬಲೆ ಪೋಯಿ ಶುರು ಮುಲ್ಪರ್ದು ಈರ ಸಂದರ್ಶನ ಫಸ್ಟ್ ಮುಲ್ಪದ ಅಕಲ ಬಗ್ಗೆ ಪನ್ಲ ಇಂಚ ಅಕಲ ಬಗ್ಗೆ ಪನ್ಲ ಇದು ಇಂಚ ಔಟ್ ಆಫ್ ಆರು ವನ್ಯ ಫೋರ್ ಹಾಕು ವನ್ಯ ಆರ್ಯ. ಹಾಂ ಬಲೆ ಸರ್ ಬಲೆ. ಹಾಂ ಎಂಚ ಇತ್ತ ಫೀಲ್ ಮಾಡ್ತೀನಿ. ಅಲ್ಲೇ ಯಾನ್ ಆಡ ಬಾತಿದ್ದಾರೆ. ಬಾಲ್ ಬೆಜ್ಜರ್ ಅಂತ ಇದಲ್ಲ. ಪೋಯ ಸುಖಿ ಎಂಚ ಫೀಲ್ ಪಣೆ ಔಟಪ್ಪ. ಪಂಡ್ರ ಪುಜಿ ಏಪ ಔಟರ್ ಎಂಚ ಆಕರ ಇದು ಅಂಚಿ ಓ ಸಾರಿ, ಎಂಚಿನ ಕೊಪ್ಪಿನ. ಔಟ್ ಆಬುಜಿ ನಿಕ್ಲೆ ಬೇಲೆಜ್ಜ ಅಭಿ ನಿಕ್ಲು ಕುಲ್ಲೆ ಔಟಾ. ಕಂಗ್ರ್ಯಾಚುಲೇಷನ್. ಅಡ್ವರ್ಟೈಸ್ಮೆಂಟಾ ಏರಿಯಾ ಸುಖಿ ಸೇಕಿಯಾ ಗಲ್ಲಿ ಕ್ರಿಕೆಟಾ ಎಂಚ ಹಾಕೋಚಿ ನಾನು ತುಲೆ ಮನ್ಮತಿ ಎಂಕಲ ಊರ್ದ ದೇಪಿ ಅಲ್ಲಾಗೆ ಕ್ಲೀನ್ ಯಾ ಕ್ಲೀನ್ ಸೇವ್ ಯಾ ಮೇನ. ಔಟ್ ಪೊಲೆ ಪೊಲೆ ಎಂಚಾನು ಮುಲ್ಪದ ಫೀ ಒಂಜಿ ಎತ್ತ ಬಗ್ಗೆ ಪನ ಒಂಜಿ ಕ್ರಿಕೆಟ್ದ ಬಗ್ಗೆ ಅದು ಕೈ ದೆಪ್ಪ್ಯಾ ಇತ್ತವನ್ ಇತ್ತವನ್ ಮೇಗ್ ಏರಿ ಎಂಚ ಮೀಸದೆ ತೀರ ಅಂತೀನಿ ನಾಲ್ ಹಾಂ ಹ್ಯಾನ್ಸಮ್ ಗಾಯ್ ಇತ್ತೆ ಊರ್ದ ಹಾಂ ಪೋಯ್ ಪೋಯ್ನಾ ಎಲ್ಲ ಮಿನಿ ಮುಲ್ತ ಪ್ರಿನ್ಸಿಪಾಲ್ ವಿಜಯ್ ಡೇವ್ ಸಾಗರ್ ಈ ಮೂಲೆ ಕಲ್ದಿನ ಆತ ಅಲ್ಲ ಮೂಜಿನ ಒಟ್ಟು ಇದೇ ಮೂಲೆ ಕಲ್ದಿನಿ ಅಲ್ಲ. ಪೋಡಿಗೆಲ್ಲ ಔಟಾ ಮೇಸಾನಿ ಇವತ್ತು ನೆನ್ನತ್ತಿ ಉಳಿತೆ ಮೇನಗಾಪು ಔಟ್ ಡೀಲ್ಟ ಅನ್ಪೆ ಬತ್ತನ ಬತ್ತೀನಿಯಾ. ಮೇ ನೆಕ್ಕೆ ಗುಲ್ಲ ದಿನ ನೆಕ್ಕೆ ನಿನ್ನ ಅಪ್ಪ ತೂಪೇರಿ ಅವರವರ. ಬ್ಯಾಡ್ ಬ್ಯಾಡ್ ಬ್ಯಾಡ್. ಏ 45 ಬಿನ್ನದ. ಏ 39 ಅವಳು. ಸಿಂಗಾಡ್ಲಿತ್ತಿ ಆರು. ಇಜ್ಜಿ ಜಂಚಿ ಗಂಡುಗದೆ ಬರದ ಅಂಚಿ ಇಜ್ಜಿ ಅದ. ಫಸ್ಟ್ ಮ್ಯಾಚ್ ಇದೆ, ಫಸ್ಟ್ ಮ್ಯಾಚ್ ಇದೆ. ಓ, ಆ ಸೆಂಟರ್ ಬಟ್ ಬಾರ್ದೇನಾ? ಈ ಸಾವು ಅಪರೂಪ ಬರ್ತಿದೆ ಸಾವಾತಿರ್ನೆ. ಅದು ನೆಟ್ ನಮ್ಮ ಮೂಲ ಗೊಬ್ಬನ ಮಾತಿರ್ಲ ಬಾವಡ. ಕಮ್ ಆನ್, ಕಮ್ ಆನ್, ಪದಿಬೋ. ಹಾ, ಬದಿಬೋ. ಬಾರ್ ಕಮಾನ್. ಎತ್ತು ಕೊಡ್ತೀನಿ. ಶೇ ಆಯ್ ಅವು ಏ ಅತ್ತೆ ಒಂದು ಓಯ್ ಓ ವಿನ್ అయినಕ್ಲೆ ಓ ಇಂದ ಐಟಮ್ ಸೀಟ್ ಕವರ್ ಅಲ್ಲ ಪಾರ್ದಿಲೆ ಅಲ್ಲ ಅಲ್ಲ ಓ ಓ ಈ ಆ ವಾ ದಾಡಿ ಅಲ್ಲ ವೈ ಹನೆ ಮೇಲ್ ಬರ್ತಿದ್ಯಾ? ಅಭಿ ಓ ಅಭಿ ಕರ್ಣಿಶೇಷ್ ಅವುಗೆ. ಅಲ್ಲ ಬರ್ತೀರದ ಹೌದ್ರ? ಬಂದರು ಬಂದರು ಬಾ ಬಂದರು ಹೌದ್ರ? ಎಂಗ್ಲೆ ಬಾಂತು. ನಾಳೆ ಯಾರು ಬೈಕ್ ಇರ್ತದೆ ಅದು ಬರಡಿ ಅಂತೆ. ಫಸ್ಟ್ ಬ್ಯಾಟಿಂಗ್ ಅದು ತಾನೇ ಗೊಬ್ಬಂದು. ಮುಖಾಮುಖಿ ಹೊಡೆತಾ ಬಾಲ್ ಕಾರ್ಲಿ ಹರಿಯಣ್ಣ. ಅಂದು ಬನ್ನಿ, ಅವೇ ಬನ್ನಿ. They ಈ ರೀಟೆ ಬಲೆ ಬಾಲಕರ ಶೌಚಾಲಯ. ಮನೆಯಿಂದ. ಅಬ್ರದ್ದು ಇದೆ ಹಾ? ಕೀಪರ್ ಸಾದು ಕೀಪರ್ ಕಡೆ ಕೀಪರ್ ಬೇಗ ಔಟ್ ಆಯ್ತು ಈ ಕಡೆ. ಕೀಪರ್ ಮಕ್ಕಳು ಹೆಂಗೆ ಥರ್ಡ್ ಪಾಡ್ರೆ ಅನ್ಪರೆ ಓಪನಿಂಗ್ ಓಪನಿಂಗ್ ಅವು ನಲ್ಪರ ಅಲ್ಲ ಜಾಲ್ ಸರಿ. ಫಸ್ಟ್ ಬಾಲ್ ಈ opening first ball second ball ಅವನು ಅವ ಹಿಂಗೆ ಆಪು. ಈ ಓಪನಿಂಗ್ ಅವನ ಪೂರಸ ಓಪನಿಂಗ್ ಓಪನಿಂಗ್ ಉಂಟು. ಚೇಸಿಂಗ್ ಬಾಲ್ ಚೇಸಿಂಗ್ ಅದೇ ಫಸ್ಟ್ ಬ್ಯಾಟಿಂಗ್. వచ్చే ఓపెనింగ్ కడతారండి సావు. ಅದು వర్మ వర్మ బ్లాక్ బోర్డ్ ಆಯ್ ಬಾರ್ ಬ್ಲಾಕ್ ವರ್ಮ ಬ್ಲಾಕ್ ಮಾಮನ. ಬ್ಲಾಕ್ ಮಾಂಬ. ಅಲ್ಲ ಪುಟ್ಟ ಇನ್ನು ಅಪ್ಪ ಆಯ್ತು. ಅಪ್ಪ ಅಪ್ಪ ವಿನ್ನರ್ಲೆ ಬರ್ತೀನಿ. They meeting ಆവുಂದುಂಡಿ ಅವನು ಮೀಟಿಂಗ್ ಆവുಂದುಂಡು. ಓ ಪುಟ್ಟ, ಹೋಗ್ಲಿಕ್ಕೆ ಮನಸ್ಸುಂಟು, ಹೋಗ್ಲಿಕ್ಕೆ ಮನಸ್ಸುಂಟು. ಹೋಗ್ಲಿಕ್ಕೆ ಮನಸ್ಸುಂಟು, ಅದು ಬಾಲ್ ಹೋಗುದಿಲ್ಲ. ಎಂತ ಮಾಡುದು? ಫೀಲ್ಡಿಂಗ್ ಟೈಟ್ ಉಂಟು. ಬರು. ಪುಟ್ಟೇನೆ ಪುಟ್ಟೇನೆ they ಅವಳು ಉಪ್ಪಿರ ನಿನ್ನ ಅಪ್ಪದು ಉಪ್ಪೇರಿ ಅವರವರ. ಅಪ್ಪ ಜೈದಿ ಕೊಡಿತ್ತು. ಅಪ್ಪ ಯೂಟ್ಯೂಬ್ ಬ್ಲಾಗ್ ದುಪೇರ್ ಬನ್ನಿ. ಅಪ್ಪ ಒಂದು ರೀಚಾರ್ಜ್ ಮಾಡಿದ್ದಾನೆ ಅಪ್ಪ ಬಾಯಲ್ಲಿ ಕೊಡ್ತಾನೆ. ಅಭಿ. Four four four. Four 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 double. ಹೌದೇ ಇಜ್ಜಿ ಸೆ. ಹೆಚ್ಚಿನ. Beauty shot. Four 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 double double double. ಸುಖಿ ಆಯ್ಲ ಸುಖಿಲ್ಲೇನಾ ನಡ ಬ್ಯಾಟಿಂಗ್ ಅವಡ. ಎಡಾಪಿ ಎಡ್ಡಾಯ್ತು ನನ್ನ. ಏ ಹರಿಯಾಣ ಮನಿ ಪೂಜೆ ಹರಿಯಾಣ ಬಾರ್ ಪೂಜಾ ಅದು ಮೇನ್ ದಾದ ಮೇನ್ ಏರಿಯಾ ಕನದೀನಿ ಸಾವಿಡಿ. ಫಸ್ಟ್ ಮ್ಯಾಚ್ ದೇವರಿಗೆ ಏಪಲ್. ಫಸ್ಟ್ ಈ ವಿಕೆಟ್ ದೇವರಿಗೆ ಅದು. ಅದು ಈ ಮ್ಯಾಚ್ ಎಂತ ಮೇಲೆ ಹಾಕಬೇಕು ಧೈರ್ಯ. ಆಯ್ನಿಲ್ಲೇನಾ? ಕೂತ್ಕೊಂಡಿದ್ದ ಕ್ಯಾನ್ಸಲ್. ഇരുപത്തഞ്ചാണ്. ಮೇ ಅಲೆ ಮೇ ಅವೈತೆ ಓಲೆ ಅಡಿಡಿತೇನಾ? ಕಾನ್ಸ್ಟೇಬಲ್, ಕಾನ್ಸ್ಟೇಬಲ್. ಪೂರ 30, 30, 31. ನಾಲ್ಕು ರಾತ್ರಿ ಆತೆ. ಮೇ ಓಲಿತ್ತೆ ಇದ ಊಟ. ಆ ಚೈನೀಸ್ಯಾ ಇಜ್ಜ ಹೋರಿಜ್ಜಿ ಬೇ ಪೂರೇಕ್ಲ. ಈಗ ಸಾ ಒಂಜಿ ಜಾಸ್ತಿ ಮಲ್ಪಡ್ತಿ ಕೂಡ. ಲಾಸ್ಟ್. ಪಕ್ಕ ಸಾವೈ ಗಡಿ ಗಡಿ ಕಲ್ಕುನು ಉಂಟು. ಏನ ಹೊಡಿಚುಕಿ, ಏನು ಹೊಡಿ, ಆ ಬುಲಿ ಪುರಿ ಸಾವು ಸಾವು ಏಕನ. ಕಟ್ಟಾಗುದು ಬಂಪು. ಅವು ಇಡು. ಅರೆ ಲಾಸ್ಟ್ ಟಿವಿ ತೂಯಿನತ. ಓಡೆ ಮುಟ್ಟ ಬರ್ತೀನಿ, ನಮ್ಮ ಒಂದು ಟಿವಿ ಇದ್ದಾರೆ ಬಿಟ್ಟು. ಸಾಹಿತ್ಯದ ಆವಲ್ಲಿ ಪುಟ್ಟಿ ಇಂದ ಪುಟ್ಟನ್ನ ತಿಗಲ ನಮ್ಮ ಆತಗೆ ಕಲ್ಕದ ಮಾತ ಎನರ್ಜಿ ಪೂರ ವೇಸ್ಟ್ ಮಲ್ತಿ. ಎಸ್, ನಮ್ಮ ಊರ್ದ ಕ್ರಿಕೆಟ್ ಓದುತ್ತ ಜವನೀರ್ನ. ನಮ್ಮ ನೆಕ್ಸ್ಟ್ ಲಾಗ್ ತಿಕ್ಕ. ಬಾಯ್ ಗಾಯ್ಸ್, ಮಾತಾಡಿಗಳ.